ಈ ಲತ್ತಂಬಿತ್ತು ಬೊಕ್ಕ ಪಪ್ಪಂಕಾಯಿ ಚಪಾತಿಗೆ ಬೊಕ್ಕ ಪೊರೋಟಗೆ ಮಸ್ತ್ ಕಾಂಬಿನೇಷನ್ ನಿಖಲ ಒಂದ್ಸಲ ಟ್ರೈ ಮಾಡ್ತಿ ಗ್ರೇವಿನು ಲತ್ತಂಬಿತ್ತು ಬಪ್ಪಂಕಾಯಿ ಗ್ರೇವಿ ನೆಕ್ಕ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಲತ್ತಂಬಿತ್ತು ರಾತ್ರಿ ನಮ್ಮ ನೀರು ಪಾಡ್ದ 1/4 kg ಲತ್ತಂಬಿತ್ತು ಬೊಕ್ಕ ಬಪ್ಪಂಕಾಯಿ ಒಂಜಿ ಬೊಕ್ಕ ಅರ್ಧ ಗಂಟೆ ತಾರೆ ಪೇಡ್ ಎತ್ತಿನ ಒಂತೆ ಪುಳಿ ಬೊಕ್ಕ ಪುಳಿನಂತೆ ನೀರು ಪಾಡ್ದ ದಿವೋಡು ಒಂತೆ ಒಂಜಿ ಈತು ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 4 ಎಸಲು ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂತೆ ಕರಿಬೇವು ಬೊಕ್ಕ ಒಂತೆ ಶುಂಠಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮನ್ಪುನ ವಿಧಾನ ಒಂಜಿ ಕಡಾಯಿ ದಿಕ್ಕ ಒಂತ ಎಣ್ಣೆ ಪಾಡ್ಗ ಮತ್ತೆ ಬೇಸರು ಪಾಡ್ಗ ಗರ್ನಿಗೆ ಇದಕ್ಕೆ ಬೆಳ್ಳುಳ್ಳಿ ಪಾಡ್ಗ ನೀರುಳ್ಳಿ ಪಾಡ್ಗ ಟೊಮೆಟೊ ಪಾಡ್ಗ ಮತ್ತೆ ಲತ್ತಂಬಿತ್ತಲ್ಲ ಇಕ್ಕಿ ಮಾಡಿ ಒಂಜೆರಡು ಲೋಟ ಆದ ನೀರು ಮಾಡುಗ ಮತ್ತು ಮುಚ್ಚಳ ಮುಚ್ಚಿದ್ದು ಒಂದು 5 ನಿಮಿಷ ಬೇಡ ಇದಕ್ಕೆ ನಮ್ಮ ಬಪ್ಪಂಗಾಯಿ ಮುಚ್ಚಳ ಬೆಕ್ಕುಗ ಮತ್ತು ಇದು ಬೇಯಿನಾಗ ಮತ್ತು ಮುಚ್ಚಳ ಮುಚ್ಚಿದ್ದು ಒಂದು 5 ನಿಮಿಷ ಬೇಯಿಸುಗ ಮತ್ತು ಚುರುಕು ಮಾಡುಗ ಒಂದು ಕಾಲು ಬೆಲ್ಲ ಮಾಡಿದ 1 ಸ್ಪೂನ್ ಶುಂಠಿ ಪುಡಿ 2 ಸ್ಪೂನ್ ಹುಂಚಿದ ಪುಡಿ ಖಾರ ಪುಡಿ ರೆಡ್ ಚಿಲ್ಲಿ ಪೌಡರ್ ಅರ್ಧ ಸ್ಪೂನ್ ಜೀರಿಗೆ ಪುಡಿ 1 ಸ್ಪೂನ್ ಕೊತ್ತಂಬರಿ ಪೌಡರ್ ಅರ್ಧ ಸ್ಪೂನ್ ದಾಲ್ಚಿನ್ನಿ ಪುಡಿ 1/4 ಸ್ಪೂನ್ ಮೆಣಸಿನ ಪುಡಿ ಒಂದು 1/4 ಸ್ಪೂನ್ ಚಕ್ಕೆ ಲವಂಗದ ಪುಡಿ ಪುಳಿತ ನೀರು ಪಾಡ್ದ 1/4 ಸ್ಪೂನ್ ಮಂಜದ ಪುಡಿ ಇಟ್ಟು ತಾರೆ ಕಡಿಮೆ ನೀರೆಲ್ಲ ಪಾಡ್ದೆ ಚೂರು ನೀರೆಲ್ಲ ಪಾಡ್ದು ಸರ್ 1 ಸ್ಪೂನ್ ಗರಂ ಮಸಾಲೆ ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ರೆಡಿಯಾದ ಬಪ್ಪಂಕಾಯಿ ಬೊಕ್ಕ ಲತ್ತಂದ ಬಿತ್ತದ ಗ್ರೇವಿ ಮಸ್ತ್ ಟೇಸ್ಟಿ ಆದಪ್ಪುಡು ಬಪ್ಪಂಕಾಯಿ ಮಾತ್ರ ನಮಗೆ ತಿಕ್ಕುಜಿ ಕುಕ್ಕಡಾಣ ನಮಗೆ ಲತ್ತಂದ ಬೇಗ ಹಾಕೋದು ಬೊಕ್ಕ ಬೇಯ್ತಿ ಬೊಕ್ಕ ಒಂದೇ ಸೆಕೆ ಬಂದಾಗ ನಮ್ಮ ಬಪ್ಪಂಕಾಯಿ ಪೌಡರ್ ಒಂಜಿ ಸೆಕೆಗೆ ಕಲಾಡುದು ಓಕೆ ಫ್ರೆಂಡ್ಸ್ ನಿಕ್ಲಿಗೊಂದು ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನದ ಒಂದು ಎಡ್ಡೆ ರೆಸಿಪಿ ಬರ್ತೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.